ತೂಲೆ ಅಡಿಗೆ ಆವೊಂದುಂಡು ಮುಲು ಅಡಿಗೆ ಮಲ್ತೊಂದುಲ್ಲೆ ಏಪಲ ಅಡಿಗೆ ಮಲ್ಪುನ ವೀಡಿಯೋ ಪೂರ ಪಾಡುಜಿ ಉಂದು ಎಂಕಲ್ನ ಪಿದಾಯಿ ಕೊಟ್ಯದ ಅಲ್ಪ ಒಂಜಿ ದಿಕ್ಕೆಲ್ ಪಾಡ್ದ ಬೆಂದರ್ದ ಅಲ್ಪ ಅಡಿಗೆ ಮಲ್ಪುನು ದಿಕ್ಕೆಲ್ ತೂವರ ಉಲಾಯಲ ಪೊತ್ತಾವೆ ಇನಿ ಉಲಾಯಲ ಪೊತ್ತಾದೆ ದಾಯೆ ಪಂಡ ಅಡ್ಡೆ ಮಲ್ತೊಂದುಲ್ಲೆ ಏಪಲ ಚೂರು ಒಂಜಿ ಅರ್ಧ ಸೇರ್ ಅರ್ಧ ಮಲ್ಪುನು ಇನಿ ಜನ ಉಲ್ಲೆರ್ ಕೆಲಸ ಮಲ್ಪರೆ ಕನಕ್ ದರಿಪರೆ ಪೂರ ಜನ ಉಲ್ಲೆರ್ ಅಂಚ ನುಪ್ಪು ಕಬಿಡ್ದೆ ಕುಡ ಪೆತ್ತಾಗ ಮಡ್ಡಿದ ಗಂಜಿ ಒಂತೆ ಆವೊಡು ದಿನೊಲ ದೀಪೆ ಒದಿಯೊಂದುಲ್ಲೆ ಐಕ್ ಸೂ ಬತ್ತಾದ್ ಮಡ್ಡಿದ ಗಂಜಿ ದೀತುನು. ಇತ್ತೆ ಚೂರು ಸ್ಟಾರ್ಟಿಂಗ್ ಮಸ್ತ್ ದರ್ತ್ ಕೂಡ ತೋಜಿಪಾವೆ ಏತ್ ಬಂಗ ಉಂಡು ತೂಲ ಕನಕ್ ದರಿಪಾರೆ ನಮನಲ್ಪ ಒಂಜಾರು ಸಾರ ಪೂರ ಉಂಡು ಉಂದು ಕಾಸು ಕೊರ್ರೆ ಇಜ್ಜ ಸಂಬಂಧ ಮೈತುನೆ. ಪುಚ್ಚೆಲ ಪೋತುಂಡು ಬಲೆ ಚಿನ್ನ ಬಲೆ ಕನ ಕೊಯ್ತಕ್ಕ ನಾ ಬೂರುಂಡು ಬಲೆ ಬಿಲೆ ಬಲೆ ಬಲ್ಲೆ ಇರು ಬಲ್ಲೆ ಎಬ್ಬು ಬಲ್ಲೆಪ್ಪು ಬಲೆ ಬಲೆ ಹಾಂ ಹಾಂ ಬಾರ್ ಬತ್ತುಂಡು ಕೊಡ್ಗೆ ಅಂಡ ಮೇಲೆ ದಕ್ಕುಜೇರು ಒಡೆ ಉಪ್ಪುಂಡು ಬೈದನ ಪುಚ್ಚ ನಮ್ಮನೆ ಎಲ್ಲಡೆಂದು ಇಲ್ಲೆತ್ತುಂಡು ಎಲಿತ ಲೆಕ್ಕ ಇತ್ತ ಶೋಕಾತೆ ಬಲೆ ಚಿನ್ನ ಪೀರ್ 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 ಬಲೆ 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 ಏರಾಂಡ ಕಂತು ಬುಡ್ಪುನು ಆ ಕಂಪಿಂದ ಅಲ್ಪ ಬುಡ್ದು ಉಡ್ಪೇರು ಬೊಕ್ಕ ಸೀದ ಇಡೀಗೆ ಬರ್ಪುನು ಕುಡರಡ್ಡು ಬೈದೆ ಎಲ್ಲಿ ನುಪ್ಪು ತಿಂದು ಪೋಯನ ಅಂದ ತೈಕುಲು ತೋಜ್ಜ ಅಂದು ಅವು ಎಲಿತ ಗಿನ್ನಿದ ಲೆಕ್ಕ ಉಂಡು. ಹ್ಞೂ ಯಾನ್ ಕೊಡೆ ಪೇರ್ ಮೈತ್ ನುಪ್ಪು ದೀತನ ಐಕ್ ಪಾಪ. ಪೆತ್ತನ್ ಮೂಲೆ ಕಟ್ಟುದೇರು ಅಜ್ಜಿರು ಅಂತ ಆತನ ಅಂದೈತೆ ಲಚ್ಚ ನಾ ಲಚ್ಚು ನದಿ ಹೇ ಅಡ್ಡೆ ಬೇಯೊಂದುಂಡು ಒಂಜಿ ಚಟ್ನಿ ಕಡೆದಾಂಟ್ ಚಟ್ನಿ ಮಲ್ಪುನು ಒಗ್ಗರಣೆ ದೀತೆ ತೋಲೆ. ಪೇರು ನೀರುಳ್ಳಿ ಪಾಡೋಡು ಒಗ್ಗರಣೆ ಚಟ್ನಿಗೆ ನೀರುಳ್ಳಿಲ ಪಾಡೋಡು ಅದು ಕೈ ಆವೊಡು. ಚಟ್ನಿಗೆ ನೀರುಳ್ಳಿ ಪಾಡ್ದು ಪೈ ಆವೊಡು ಒಂಚೂರು ಅಪಗ ಸೋಕಾಪುಂಡು. ಯಾನ್ ತೊಂದರೆ ಮೈತೀತು ಅಡ್ಡೆ ಒಂದರ್ಧರಟ್ ಮೈತುದಿಂಡ ಸೋಕಾಪುಂಡು. ಸೇರು ಅರಿಕ್ ಬೆಂತ ಒಂಜಿ ಚೂರು ಒಂಜಿ ಪುಂಡಿದಾತ್ ಉರ್ದು ಪಾಡೋಡು. ಐರ್ದ್ ಬೊಕ್ಕ ಒಂಚೂರು ಮೆತ್ತೆ ಪಾಡೋಡು, ಒಂಜಿ ರಡ್ಡ್ ಮೂರು ಚಮಚದಾತ್. ಮಾತೆ ಪಾಡ್ದು ಕಡೆದು ಒಂಜಿ ಗಡಿ ತಾರಾಯಿ ಪಾಡೋಡು. ಬೊಕ್ಕ ಕಡೆದು ಬಯ್ಯಾರ ದೀವೊಡು, ಬಂದ ಬರ್ರೆ ದೀವೊಡು. ಬೊಕ್ಕ ಸೋಕು ಬಂದ ಬರ್ಪುಂಡು. ಬೊಕ್ಕ ಒಂತೆ ಬಜ್ಜಿರ್ನ ಪಾಡೋಡು, ಒಂಜಿ 50 ಗ್ರಾಮ್ಸ್ ಆತ್ ಬಜ್ಜಿರ್ನ. ಬೊಕ್ಕ ಒಂಜಿ 25 ಗ್ರಾಮ್ಸ್ ಆತ್ ಒಂಜಿ ಸೇರು ಅರಿಕ್, 25 ಗ್ರಾಮ್ಸ್ ಆತ್ ಉರ್ದು. ಬೊಕ್ಕ ಒಂಜಿ ಚೂರು ಮೆತ್ತೆ, ಒಂಜಿ ರಡ್ಡ್ ಮೂರು ಚಮಚ, ರಡ್ಡ್ ಚಮಚದಾತ್ ಮೆತ್ತೆ ಪಾಡೋಡು. ಒಂಜಿ ಗಡಿ ತಾರಾಯಿ ಈತ್ ಕೊಟ್ಟು ಕಡೆದು ಬಂದ ಬರ್ರೆ ದೀವೊಡು. ಸೋಕು ಬಂದ ಬತ್ತಿಬೊಕ್ಕ ಬೊಕ್ಕ ತೊಂದರೆ ತರಟ್ ಮೈತಂಡಲ ಎಡ್ಡೆ ಆಪುಂಡು. ಇಡ್ಲಿ ಮಲ್ತೊಂದು ಕುಲ್ಲರೆ ಇಡೀ ದಿನ ಆಪುಂಡತೆ. ಐಕ್ ಸೋಕಾಪುಂಡು. ಗ್ಯಾಸ್ಲ ಒರಿಯುಂಡು ನಮಕ್ ಒಂತೆ. ಉಂದು ಪಂಡ ದೋಸೆ ಪೂರ ಮಲ್ತುಂಡ ಗ್ಯಾಸ್ಡೆ ಮಲ್ಪೊಡಾತ, ಗ್ಯಾಸ್ದ ಖರ್ಚು ಪೂರ ಇಜ್ಜಿ, ದಿಕ್ಕೆಲ್ ಮಲ್ತೊಂಡ ಆಂಡ್. ಈತ್ ಕೆಂಪಾವೊಡು, ಈತ್ ಕೆಂಪಾವೊಡು. ಕೆಂಪಾಯಿ ಬೊಕ್ಕ ಐಕ್ ಚಟ್ನಿನ್ ಮೈತೊಂಡ ಆಂಡ್. ಚಟ್ನಿ ಮೈತೊಂಡ ಆಂಡ್. ಬೊಕ್ಕ ಉಪ್ಪು ತೂದು ಪಾಡೊಡು. ಗ್ಯಾಸ್ ಬಂದ್ ಮಲ್ಪೊಡು. ಎಂಕ್ಲ ಲೂಸಿ ಮಿತ್ತ್ ಜೈದೋಲು. ಲೂಸಿ ದಾನ್ನ ಮಿತ್ತ ಪೇರ್ ಬೋಡಾ? ಲೂಸಿ ಮಿತ್ತು ದಾನ್ನು ಅಡುಗೆ ಅನ್ಪರ ಇದನ್ನ ಫ್ರೆಂಡ್ಸ್. ಚಾ ಬೊಕ್ಕ ಮೂಜಿ ಜನ ಉಲ್ಲೆರ್ ಬೇಲೆದಕ್ಲ್. ಮೂಜಿ ಜನಕ್ಕೆ ಚಾ ಅಲ್ಲ ತೊಂದರೆ ರೆಟ್ ಮೈತದ ಅಡ್ಡೆ. ಉರ್ದು ಪೂರ ಪಾಡ್ದ್ ಸಾಫ್ಟ್ ಉಂಡು, ಮಸ್ತ್ ಮಸ್ತ್ ಸಾಫ್ಟ್ ಉಂಡು. ನನ ಕೋರಿ ಕಜಿಪು ಮಲ್ಪರೆ ಉಂಡು. ನುಪ್ಪು ಆತುಂಡು, ಕೋರಿ ಕಜಿಪು ಆವರೆ. ನುಪ್ಪು ಪೂರ ಕಾಡ್ ಮಲ್ತುದು. ನನ ಕೋರಿ ಒಂಜಿ ಕಜಿಪು ಪಾಡ್ಂಡ ಆಂಡ್. ಅಂಚ ಬರ್ಸ ಬರೊಂದಿಜ್ಜಿ. ಪಾಪ ದುಂಬುಡು ಬೇಲೆ ಮಲ್ತೊಂದುಲ್ಲೆರ್. ರಡ್ಡ್ ಪೊಂಜೋನಕ್ಲು ಉಲ್ಲೆರ್. ಬೊಕ್ಕ ಒರಿ ಮೈತುನೆ ಎನ್ನ. ಬಾರಿ ದುಂಬುಂಡು ಫ್ರೆಂಡ್ಸ್, ಇನಿ ಮುಲ್ಪ ಮಸ್ತ್ ದುಂಬುಂಡು. ಚೂರು ಜಾಲ್ಗ್ ಪೋಯೆರೆ ಆವೊಂದಿಜ್ಜಿ. ಆಂಡ ದಾದ ಮನ್ಪುನು, ಬೇಲೆ ಪೂರ ಆವೊಡೆ. ಅಂಚ ಜಿಮ್. ಹೇ ಚಿಂಟು, ಚಿಂಟು ಜೈದೆ. ಚಿಂಟ ಮಲ್ಲ ಮಲ್ಲ ಕಣ್ಣು ಮಲ್ತ್ ತೂವೊಂದುಲ್ಲೆ ಚಿಂಟು. ಕಮೆಂಟ್ ಪಾಡ್ಲೆ ಫ್ರೆಂಡ್ಸ್. ಕನಕ್ ದರಿಪುನೆಕ್ ಸಂಬಲ ನಿಕ್ಲಂಚಿ ಪೂರ ಏತುಂಡು? ಎಂಕ್ಲ ಅಲ್ಪ ನೆಟ್ಟ್ ಒಂಜಾರು ಸಾರ ಉಂಡು. ದೂರ ದೂರ ಈ ವಿಡಿಯೋನ್ ತೂಪುನಕುಲು ಕಮೆಂಟ್ ಪಾಡ್ಲೆ. ನೆಟ್ ಒಂಜಾರು ಸಾರ ಉಂಡು ಕನಕ್ ದರಿಪುನೆಕ್. ಕೆಲವಕ್ಲ್ ಕನಕ್ ಎಂಚಿನ ಪನ್ಪೆರ್ಗೆ, ಕೊಚ್ಚುನು ಪನ್ಪೆರ್ಗೆ, ಕನಕ್ ಕೊಚ್ಚರೆ ಉಂಡು ಉಂದು. ಕೆಲವದಕ್ಲ್ ಕನಕ್ ದರಿಪುನು ಪನ್ಪೆರ್, ಕೆಲವಕ್ಲ್ ಕನಕ್ ಮಲ್ಪರೆ ಉಂಡು ಪನ್ಪೆರ್ ಆತೆ. ಮರಿಯಲನ ಕನಕ್ ಮಲ್ಪರೆ ಉಂಡು ಉಂದು. ಕೆಲವು ಕನಕ್ ಮೂರುನು ಪನ್ಪೆರ್ಗೆ. ಎಂಚ ಮೂರುನು ಪೆಲಕಾಯಿ ಅಂದ್ ಆಪುಂಡು ಎಂಕ್. ಪಂಡ ಕಲರ್ ಚೇಂಜ್ ಆಂಡ್, ಈ ಕಲರ್ ಬರೊಡು. ಕಲರ್ ಚೇಂಜ್ ಆಂಡ್, ಫ್ರೈ ಆಂಡ್. ತಾರಾಯಿನ್ ಒಂಚೂರು ಪೊತ್ತೊಡು. ತಾರಾಯಿನ್ ಪೊತ್ತುಂಡ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಕಜಿಪು ಮಸ್ತ್. ಪೇರ್ ದೆತ್ತುದು ಪಾಡ್ರೆಲ ಆಪುಂಡು. ಇಜ್ಜಿಂಡ ಪೊತ್ತುದು ಪಾಡ್ಂಡ ಪೇರ್ ದೆತ್ತ್ ಪಾಡ್ಲೆಕ್ಕನೆ ಆಪುಂಡು. ಇಜ್ಜಿಂಡ ಮುಂಚಿ ಕಡೆದ್ ತಾರಾಯಿದ ಪೇರ್ ಅಜ್ಜಿ ಪೇರ್ನ ಕಡೆದು ಐತ ಪೇರ್ ಪುಂಟುದು ಕೊರ್ತಾಜ್ಪು ಪಾಡೋಡು ಅವುಲ ಬಾರಿ ಟೇಸ್ಟ್ ಆಪುಂಡು ಅಡ್ಡಿಯಗ್ ಪೂರ ಇಡ್ಲಿ ಪೂರ ತಿನರೆ ಅಂಚ ಮಲ್ಪೊಡು ಸೋಕಾಪುಂಡು ಉಂದು ಮಾತ್ರ ವನಸ್ ಮಲ್ಪಾರೆ ಒಂಚೂರು ಪುಲ್ಪನ ಆವೊಡಲ ಕೊಡಕ್ಕೆನ ಇತ್ತಿನ ಖಾರ ಪುಲಿ ಪೂರ ಇಜ್ಜಿಂಡ ಎಡ್ಡೆ ಆಪುಜಿ ಐಕ್ ಉಂದು ಕಾರಾಯಿ ಪೊತ್ತುದು ನೀರುಳ್ಳಿ ಒಂಜಿ ಗಂಡೆ ಬೊಲ್ಲುಳ್ಳಿ ರಡ್ಡ್ ಗಂಡೆ ನೀರುಳ್ಳಿ ಬೊಕ್ಕ ಬೇವುರೆ ಪೊತ್ತುದು ಬೊಕ್ಕ ಕಾರಾಯಿ ಪೂರ ಪೊತ್ತುದು ಸಣ್ಣ ಆವೊಡು ಮೈತ ಲೆಕ್ಕ ಆವೊಡು ಕಜಿಪು ಉಂದು ಕಡೆಯಿನ ಸಣ್ಣ ಆವೊಡು ಅರೆಪು ಮಸ್ತ್ ಸಣ್ಣ ಆವೊಡು ಅಂಚಾಂಡ ಟೇಸ್ಟ್ ಆಪುಂಡು. ಕೊದ್ಪುನಗ ಚೂರು ಮಂಜಲ್ದ ಪೊಡಿ ಪಾಡ್ದ್ ಕೊದ್ಪೊಡು ಅವು ಕಾಯರ್ಲ ಕಾಯುಡು ಸೋಕು ಬೊಕ್ಕ ಕಾರಾಯಿ ಬನಲೆಡ್ ಅಡಿ ಬರ್ಪುಜಿ ನೈಸ್ ಆಪುಂಡಲ್ಲ ಅಡಿ ಬರ್ಪುಜಿ ಬನಲೆಡ್ ಇನ್ ಕಾರಾಯಿ ಅಡಿ ಬರ್ಪುಜಿ ಅಡಿ ಬತ್ತಂದೆ ಕೊದ್ಪರೆ ಆಪುಂಡು ಚೂರು ಮಂಜಲ್ದ ಪೊಡಿ ಬನಲೆ ಅಡಿ ಬತ್ತುಜಿ ಇದನ್ನ ಅಡಿ ಬತ್ತುಜಿ ಪನ್ಪುನು ಮಂಜಲ್ದ ಪೊಡಿ ಚೂರು ಪಾಡೊಡು ಬೊಕ್ಕ ಕೊದ್ಪರ್ಲ ಸೋಕು ಐತೊಟ್ಟಿಗೆ ಸೋಕು ಮಂಜಲ್ದ ಪೊಡಿ ತೊಟ್ಟಿಗೆ ಸೋಕು ಕಾಯುಂಡು ಮಸ್ತ್ ಕಾಯ್ದು ರಪ್ಪ ಕಾಯುಂಡು ಇಜ್ಜಂಡ ಅಡಿ ಬರ್ತದೆ ಚೂರ್ಲ ಅಡಿ ಬರ್ತದೆ ಮಂಜಲ್ ಪಾಡೋದು ಬಂತು. ಕಾಯುಂಡು ನನ ಯಾವು ನನ ಕಡೆಯರ ಪಾಡ್ಕ. ನೆತ್ತ ಕಿದೆ ತರ್ಪುಂಡಾತ ಫ್ರಿಡ್ಜ್ ಟೈಟ್ ಮಾಡ್ತದಿಲ್ಲವ. ಹಾಂ, ಪೂರ ಬಿಸ್ಕೆಟ್ದ ಮೇಲೆ ಬಿರ್ತದೆ ಮಾಯ್ದ ಬಿಡು. ಹೆಚ್ಚು ಗಣೇಶ ದೀಪನ ಬಿಟ್ಟು ಮಾರಿ ಗಟ್ಟಿದ ಒಂಜಿ ಗಟ್ಟಿ ಉಂಡು ಒಂಜು ಒಂಜಿ ಮಾತ್ರ ದಾಲಜ್ಜಿ. ಲಕ್ಷ್ಮಿ ಎಂಕ ಲಕ್ಷ್ಮಿ ತೂವೊಂದುಲ್ಲೋಲ್ ಕನಕ್ ಪೂರ ಕಡ್ಪುನೆ ದಾದ ಮಲ್ಪುವೆರ್ ಇಂದು ಇಂಚಿ ತೂಲೆ ಸಾರದಕ್ಕ ನೇ ನಂದು ಈಗ ತಂಕರಕ್ಕನ ತಾಲಿ ಬಂದಿದ್ದ ಕತೆ ಬನ್ನಿ ಎಂಕ್. ಅರೆ ತಂಕರಕ್ಕನ ತಾಲಿ ಬಂದಿದ್ದ ಕತೆ ಗೊತ್ತುಂಡುಗೆ ನಮ್ಮನ ಸಾರದಕ್ಕ. ಅರೆ ವೀಡಿಯೋ ಪನ್ನ ನಾಚಿಗೆ ಆಪುನ್ಗೆ ಎಂಡ ಪಂದ್ ಕೊರ್ಪೇರಿ ಆನ್ ಪನ್ಪೆ ಬೊಕ್ಕ ನಿಕ್ಲೆಗ್ ವೀಡಿಯೋ ತೂಲೆ ಲಾಸ್ಟ್ ಮುಟ್ಟ. ನಿಕ್ಲೆ ಗೊತ್ತುಂಡ ತಂಕರಕ್ಕನ ತಾಲಿ ಬಂದಿ ಅದ ಕತೆ ಪನ್ಪ ಲಾಸ್ಟ್ ಮುಟ್ಟ ತೂಲೆ ವೀಡಿಯೋ. ತತ್ತದಿತ್ತುಂಡ ನಿಕ್ಲೆ ಏರ್ಲ ಕತೆ ಗೊತ್ತಿತ್ತುಂಡ ಕಮೆಂಟ್ ಪಾಡ್ಲೆ ಅವು ಅಂಚತ್ತು ಇಂಚ ಅಂದು ಅತ ಜಯಂತಿ ಆತನ ಗೊತ್ತಾಪ್ ನಿಂಗ್ಲಿ. ಹೆಂಗೆ ದೊಂಬಾಕುಜಿ ತೂಲ ಅಲೆ ದೊಂಬಾಕುನ್ ತೂಲ ಗ್ಯಾಲ ಅಡೇ ಉಂತುದುನು ಇಡೇಟ್. ಲಕ್ಷ್ಮಿ ಲಕ್ಷ್ಮಿ ದೊಂಬಾಕುಂಡಪ್ಪ ಲಕ್ಷ್ಮಿ ದೊಂ ದೊಂಬಾಕುಂಡೆ ಪೋಲ ಅಂಚು ಪೋಲ ಅಗಾರ್ದ ಅಂಚಿ. ಕೋರಿದ ಮಾಸ ಮೂರ್ದು ದೆಕ್ಕದ ಪೂರ ಅಂಡ ನನ ಕಜಿಪ್ಪು ಬೇಯೊಂದು ಬತ್ತುಂಡು. ನೆಕ್ಕೊಂಜಿ ಕೋರಿಗೆ ಒಂಜಿ ಒಗ್ಗರಣೆ ದೀದ್ ಬೆಯ್ಯಾರ್ ದೀಕ ಅತನಾಗ ಅರೆಪು ಸಣ್ಣ ಒಂದು ಬತ್ತಂಡು ಬೊಕ್ಕ ಕಜಿಪು ಮಲ್ಪುನು ಬೊಕ್ಕ ತೂಕ ಎಂಚ ಉಂಡು ಉಂದು ಕೋರಿದ ತುಂಡು ತುಂಡು ತಿನ್ಕ. ಟೊಮೆಟೊ ನೀರುಳ್ಳಿ ಪಾಡುವ. ಬಿಸಾಲೆಡ್ ಮಲ್ತಿದ್ದೀನಿ. ಬಿಸಾಲೆಡ್ ಒಂಜರೆ ಕೆಜಿ ಕೋರಿ ಪತ್ತುದು. ಬಿಸಾಲೆಡ್ ಮಸಾಲ ಪೂರ ಸರಿ ಆತಿದೆ. ಯಾನ್ ಎಣ್ಣೆದ ಬಿಸಾಲೆಡೆ ಮಲ್ತೇನಿ ಒಂಜಿ. ಒಂಚೂರು ಟೊಮೆಟೊ, ಒಂಜಿ ಟೊಮೆಟೊ, ಬೊಕ ಒಂತೆ ಕಾಯಿ ಮೆಣಸು, ನೀರುಳ್ಳಿ, ಒಂದು ಕೋರಿ ಪಾಡ್ಕ. ಅರೆಪು ದಾಂಡ್. ಬೊಕ ನನ ಅರೆಪು ಪಾಡ್ದ್ ಕೋರಿದ ಕಜಿಪು ಎಂಚ ಆಂಡ್ ತೂಕ. ಬಲ್ಲೆ ತಿನ್ಕನ ಕೋರ್ದ ಕಜಿಪು. ಬಲ್ಲೆ ಬಲ್ಲೆ, ಕೋರ್ದ ಕಜಿಪು ತಿನ್ಕ. ಕಜಿಪು ಆವೊಂದುಂಡು ಕೋರಿದ. ಬೊಕ್ಕ ತಿನ್ಕ ನಮ ಕಜಿಪಾದ್ ಕೋರಿದ ಕಜಿಪು. ಕಜಿಪು ಬಾಯ್. ಕಜಿಪು ಆವೊಂದುಂಡು ಕೋರಿದ. ಕೋರಿದ ಕಜಿಪಾಯಿನಿ ವನಸೆ ಮಲ್ಪುನು. ಬಾರಿ ಸೋಕಾತುಂಡು. ತಾರಾಯಿ ಪೂರ ಪೊತ್ತುದು ಪಾಡ್ದು ಮಲ್ತುದು ಕೋರ್ದ ಕಜಿಪು ಸೂಪರ್ ಆತುಂಡು. ಚೂರು ಕೊದ್ದಿ ಒಂದು ಉಂಡು ಉಂತುಲೆ, ಬೊಕ ತಿನ್ಕ. ಎಂಕ್ ಕೋರಿ ಪಂಡ ಇಷ್ಟ, ಬೊಕ್ಕ ಪಂಜಿ ಪೂರ ಪಂಡಲ ಇಷ್ಟ. ನಿಕ್ಲೆಗ್ ಇಷ್ಟ ಆಪುಂಡ ಇಜ್ಜಂದ್ ಗೊತ್ತುಜ್ಜಿ. ಎಂಕ್ ಪಂಜಿ ಕೋರಿ ಪೂರ ಪಂಡ ಏತ್ಲ ಮಸ್ತ್ ತಿಂಡ್ರೆ ಆಪುಜಿ. ಪನ್ಪುನ ಮಾತ್ರ ಕಜಿಪು ಮನ್ಪುನಗ ಜಿಂಜ ಒಂಜಿ ಪಿಂಗಾಣಿ ಪಾಡ್ದು ತಿನೊಡು ಆಪುಂಡು. ಬೊಕ್ಕ ಮಾತ್ರ ಮುಖ ಸೆಟ್ಲೆಕ ಆಪುಂಡು, ಆತ್ ಇಷ್ಟ ಆಪುಜಿ ಅಂಚ. ತರಕಾರಿಡ್ ಒಂಚೂರು ಪಿರ ಯಾನ್. ನಮ ಪನ್ಪ ಉಪ್ಪುದು ಯಾನೆ ಪನೊಂತೆ ವೀಡಿಯೋಡು ಪೂರ ಉಪ್ಪಡಚ್ಚಿರ್ ಬೊಕ್ಕ ಕುಕ್ಕು ಅವು ಉಂದು ಪೂರ ತಿನ್ನೋಡು, ತಿಂದುಂಡ ಜೀವಗ್ ಎಡ್ಡೆ ಅಂದ್. ಆಂಡ ಕೋರಿ ಪಂಜಿ ಪಂಡ ಬಾರಿ ಖುಷಿ ಎಂಕ್ ಅಂಚ. ಮೂಲು ಪಂಜಿ ಮಗಲ್ ತಿನ್ಪುಜೊಲು, ಉಂದು ಮಗೆ ತಿನ್ನುಂತೆ, ಆಯೆಲ ತಿನ್ಪುಜೆ, ಆರ್ಲ ತಿನ್ಪುಜೆರ್. ಬೊಕ್ಕ ಮೂಲು ಪಂಜಿ ತಿನ್ಪುನು ಪಂಡ ಎನ್ನ ಬೊಂಬೈದ ಅಣ್ಣೆ, ಬೊಕ್ಕ ಎನ್ನ ಎಲ್ಯ ಮೈತುನೆ, ಯಾನ್, ಬೊಕ್ಕ ಎನ್ನ ಮೆಗ್ದಿ. ಎಲ್ಯ ಮೈತುನನ ಬೊಡೆದಿ ತಿನ್ಪೊಲು. ಅಲೆ ಬಾರಿ ಇಷ್ಟ ಪಂಜಿ ಪಂಡ ಅಂಚ. ಆಂಡ ಎಂಕುಲು ಒಂಜಿ ವರ್ಸ ಆಂಡ್ ಕಜಿಪೆ ಮಲ್ತಿಜಿ ಪಂಜಿದ. ದಾದನ ಬೊರ್ಚಿಂದ್ ಮಗೆಲ ತಿನ್ಪುಜಿ. ಇಲ್ಲಲ್ ಇತ್ತೆ ಮಲ್ತುಂಡ ಏರ್ಲ ತಿನ್ಪುಜೆರ್, ಯಾನ್ ಒರ್ತಿ ತಿನೊಡಾತ್ರೆ. ಒಂಜಿ ಕಿಲೋ ಕನ ಅರ್ಧ ಕಿಲೋ ಕಂತ್ ಕಜಿಪು ಮಲ್ತುಂಡ ಅವು ಎಡ್ಡೆ ಆಪುಜಿ. ಒಂಜಿ ಕಿಲೋ ಕನವೊಡು. ಸೋಕು ಕಜಿಪು ಮಲ್ತುಂಡ ಟೇಸ್ಟ್ ಆಪುಂಡು. ಬೊಕ್ಕ ಒಂಜಿ ಕಿಲೋ ಕಂತುಂಡ ಎಂಕ್ ಒರ್ತಿಗ್ ಅವು ಏಪ ಮುಗ್ಗಿಯಾ ಅಂದ್ ಆಪುಂಡು ಎಂಕ್. ನಾಲ್ ದಿನ ಪೋವು ಮುಗ್ಗಿನಾಗ. ಐಕ್ ಯಾನ್ ಕನಾರ್ನೆ ಪೋಪುಜಿ. ಮಗೆಲ ಆನ್ಲಂಡ ಐನ್ ಆಜಾದೀದ್ ಮನದಾನಿ ಸೋಕು ಬೆಚ್ಚ ದೀವೊಡು. ಮನದಾನಿ ತಿಂದಂಡ ರಡ್ಡ್ ದಿನೊಡು ಮುಗ್ಗಿಯದು ಉಂದು ಯಾನ್ಲ ಆಯೆಲ ತಿನ್ನಗ. ಐತ ಆಯೆ ತಿನ್ಪುಜೆ. ಐಕ್ ಯಾನ್ ಕೊನೊದೇ ಬರ್ಪುಜಿ. ಇತ್ತೆ ಕೋರ್ದ ಕಜಿಪು ಆವೊಂದುಂಡು. ಬಾರಿ ಸೋಕು ಆತುಂಡು. ನಿಕ್ಲೆಲ ಆಸೆ ಆಪುಂಡ ಬಲ್ಲೆ ಬಲ್ಲೆ, ಕೋರಿ ಕಜಿಪು ವನಸ್ ಮಲ್ಪುಗ. ಆ ಕೋರಿ ಎಂಚ ಬಾತುಂಡು ಪಂಡ ಟೇಸ್ಟ್ ಆವು. ಚೂರು ಕೊದ್ಯಾರ ಉಂಡು. ಬಲ್ಲೆ ಬೊಕ್ಕ ಕೋರ್ದ ಕಜಿಪು ತಿನ್ಕ. ಎಂಕ್ ತೂಲೆ ಉಪ್ಪಾದ್ರ ಫ್ರೆಂಡ್ಸ್. ಉಂದು ಮುರಾನಿ ಎನ್ನ ಮಗೆ ಬೊಂಡು ಕೊನನಾಗ ಪಂಪಿಂದುಲ ನಾಯಿ ನೂರ್ದು ನಿಂಗೆ ಆಯ್ ಗೊತ್ತುಜ್ಜಿ ಆಯ್ ಬಾಕಿಲ್ ವಾಡ್ದು ಮೂಜಿ ದಿನ ಆಪುಂಡು ಇನಿಕ್ ನಾಯಿ ಕನ್ಪಿಂದುಲ ಬೊಬ್ಬೆ ಆಡೊಂದುಂಡು ಎನ್ನೊಂಜಿ ಇಲ್ಲದ ಬೇಲೆ ಏತುಂಡು ಐತೆ ಏಟುಂಡು ಒಂಜಿ ಉಪ್ಪಾದ್ರೆ ಹಿಂಗೆ ಗೊತ್ತೇ ಇಜ್ಜಿ ಆಪ ಏತ್ ಬಡ ಆಪುಂಡದ ಅನ್ನ. ಅಲ್ಲ ನೋಡ್ದೋನು ಹುಲಾಯಿ ಸೂಪರ್ ಸೂಪರ್ ದೊಲೆ ಕೋರ್ದ ಕಾಜ್ಪು ರೆಡಿ. ವಾ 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 ವಾ. ತೂಕ ಎಂಚ ಆತನ್ ತೂಕ. ಚದುರ ಚದುರ ನಮ್ಮೆ ಆ ಚದುರ ಅನ್ನ ಗೊತ್ತಾಗ್ನತ ತುಲಾಗೆ ಚದುರ ಚದುರಿ ಚದುರ ಅವು ರೂಬಿನ ಫ್ರೆಂಡ್, ರೂಬಿನ ಫ್ರೆಂಡ್ ಚದುರಿ. ಅವು ಕಂಪಿನಿ ತುಂಡ ಅವು ಆನು ಅವುಲ ಆನಂದುಲ ಇಜ್ಜಿ ಆನು ಏನು. ಚದುರ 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 ನಾ ಓರು ಓರಿ ಪಾಡ್ಲೆಂದು. ಅಬ್ಬೋ ದೇವರೇ, ತುಲ ಇಟ್ಲ ನಂಜಿ ತುಲ ಹಾಪ ಈದ ಬೋನ್. ಹಾಯ್ ಫ್ರೆಂಡ್ಸ್, ಎಂಕ್ ಕನಕ ಊರ ಮುಟ್ಟುನ ವೀಡಿಯೋ ಮಲ್ಪರೆ ಆಯ್ಜಿ. ಎಂಕುಲ ಕನಕ ಮುಟ್ಟು ಅಂತ ಯಾನ್ಲ ಕನಕ ಮುಟ್ಟರೆ ಪೋದಿತ್ತೆ, ಬರ್ಸ ಬರೊಂದಿತ್ತೆ ಅಂಚ ಆಯ್ಜಿ. ಅಂಚ ಯಾನ್ ನನೊರ ನಿಕ್ಲೆ ತಂಕರಕ್ಕನ ತಾಲಿ ಬಂದು ಎಂಕೋರ ನಿಕ್ಕೋರ ಅಂದ್ ಕುಲೆಕ್ಕುಲು 12 ಗಂಟೆ ರಾತ್ರೆಗ್ ಗೊಬ್ಬುದು ಪನ್ಪುನ ಇಸೆ ಅವು. ಅವು ಕತೆ ಎಂಕಾರ್ ಸಾರದಕ್ಕ ಪಂಡೇರು. ಬಟ್ ನಿಕ್ಲೆ ಪನರೆತ್ತ ಆವೊಂದಿಜ್ಜಿ, ದಾಯೆ ಪಂಡ ನನೊರ ಪನ್ಪೆ ಒಂತೆ ಉದ್ದ ಉಂಡು ಕತೆ. ನನೊಂಜಿ ವೀಡಿಯೋಡು ತಂಕರಕ್ಕನ ತಾಲಿ ಬಂದ ಕತೆ ನಿಕ್ಲೆಗ್ ಯಾನ್ ಪನ್ಪೆ. ಬೊಕ್ಕ ಈ ವೀಡಿಯೋ ನಿಕ್ಕು ಲಾಸ್ಟ್ ಮುಟ್ಟ ತೂಲೆ. ಇಷ್ಟ ಆಂಡ ಲೈಕ್ ಶೇರ್ ಕಮೆಂಟ್ ಕೂಡ ಮಲ್ಪುಲೆ. ಬೊಕ್ಕ ಕುಚಿ ಕುಚಿ ಉಪ್ಪುಲೆ. ಬಾಯ್.